కామెడీ వద్దు ఎప్పుడు మరలా ముళ్ళనే బర్రు ఒకటి ಅಜಿಮಿ ಬಿಡ್ಕ ಇತ್ತೆ ಏತ್ ಮಾತ ಎಕ್ವಿಪ್ಮೆಂಟ್ ಉಂಡು ಎಂಚಿನ ಪುರ ಈ ಟ್ರೈನ್ ಮಲ್ತೊಂದುಲ್ಲ ಐನಿ ಈ ಪಂಡದೇ ಕೊರಡ ತಂದೆ ಹೆಂಗೆ ನೆತ್ತ ವಿಷಯ ಕ್ವಶನ್ ಇರ್ಬಲ್ಲ ಇಕ ಐಟಮ್ ಅತ್ತ ಬೋಡಾಯಿನಿ ಐಟಮ್ ಪಂಡತ ಯಾವು ಈತ್ ಮಲ್ಲ ಜುವ ನಾಲ ಎದುರು ಬತ್ತೀರೇನ ಸೀದ ಪೋಯಿ ಅಕ್ಕಡೆ ಜುವ ಮಾತ್ರ ಐಟಮ್ ಅತ್ತ ಉಂಟು ನಿಮ್ಮ ಬಲಿಪ ಇಡಲ್ಲ తెలిపుని భారీ కమ్మి తెలిపుని అయితే బతుకు అయితే ఉన్నగా మాత్రం తెలుపు విజయన తెలిక్కేద పసెజ్జాడు ధని ಆಚಾರನೇ ಇದೆ ಹೊತ್ತಿಗೆ ಎತ್ತ ಪುದರಿಗೆ ನಾನು ಬೈದಿನೇ ಇನ್ನಿ ಒಂದರಕ್ಕೆಲ್ಲ ಆಡು ಏತಲ ಆಡು ಬೆರ್ತತ್ತ ಕೊಂಚ ತಾತಂಡ ಇತ್ತ ಅದು ಒಟ್ಟು ಇತ್ತು 500 ಪ್ಯಾಕ್ 500 ಪ್ಯಾಕ್ ಓಕೆ ಮುಲ್ಪಡ್ತೆ ಬತ್ತಲೆ 500 ಪ್ಯಾಕ್ ಕರೆಕ್ಟ್ ಒಲ್ತುರ್ದು 10 ವಾರ ಅದು ಇದು ಏನರ ಪಾತ್ರನಾಗನೇ ಒಂದು ಎಕ್ಸರ್ಸೈಸ್ ಮಾಡ್ಕೊಡಿರಿ ಟೈಮ್ ವೇಸ್ಟ್ ಆಗ್ಬಿಡತ್ತ ಕುಂಜಿಕೆಯಿಂದ ಗ್ಯಾಪ್ ಬಿಟ್ಕೋ ಈಗ ನೀನು ಪೇಪರ್ ಓದಂದು ಮಾಡ್ರೆ ಆಫೀಸ್ ಯಾವ ಅದು ನಡ್ಸಿ ಬಂದಿಲ್ಲ ಬಚ್ಚುಂಡಿ ಉಂತಾವ ನಮ್ಮ ಯೋಗಲೆ ಪೇರು ಮಂದು ಕೊರ್ಬಿಟ್ಟ ಅಂಜನೆ ಮುಗ್ಲೆಲ್ಲ ಪೌಡರ್ ಪ್ರೋಟೀನ್ ವಿಟಾಮಿನ್ ನಂಬರ್ 1 ವಿಟಾಮಿನ್ ನಂಬರ್ 1 చెప్పారు ఈ రాత్రి ఏం రాత్రి జెత్తెల్లలో కొంచెం రడ్డు కల్లా తుంగుతూ చెప్పు ఈ డైలీ కళ్ళు తుంగువారు కళ్ళు తుంగు ಏನಪ್ಪ ಕಲ್ತು ಬಂತೆ ಎಂದ್ರೆ ಇಲ್ಲದ ಬೇಲೆ ಏನಪ್ಪ ಕನ್ನತೆ ಎಂದ್ರೆ ಇಲ್ಲದೆ ಕಲ್ತು ಬಂದಿಲ್ಲ ಆಯ್ತಾ ಸತ್ಯ ಇದು ಕೋಚರ ಗ್ಯಾಸ್ ಸ್ಟವ್ ಗೊತ್ತಾವಲ್ಲ ರಡ್ಡುಗಾಯಿ ತಿಂದ್ರೆ ಇಂಚಿನ ಹೆಚ್ಚ ಬಲ್ಲಿ ಬಂಡ ಮಸಾಲ ತಿಂದ್ರೆ ಬಲ್ಲಿ Be like Bola.